Hello friends, Annapurna ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಮೂಲು ಮೀನ್ದ ಫ್ರೈ ಮಲ್ತೊಂದುಲ್ಲೆ, ಒಂದೊಂಜಿ ಡಿಫ್ರೆಂಟ್ ಸ್ಟೈಲ್ ಮಲ್ತೊಂದುಲ್ಲೆ. ನಿಗುಲು ಖಂಡಿತ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ ತೂಲೆ. ನೆಕ್ಕಿ ಯಾನ್ ಮೂಲು ಶುಂಠಿ, ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ, ಪುಳಿ ಬೊಕ್ಕ ಉಂದು ಪುಳಿ ಬೊಕ್ಕ ಮುಂಚಿನ ಬೊದುಲಿಯರೆ ಪಾಡ್ದೆ ಚಪ್ಪೆ ನೇರಡೆ. ಇತ್ತೆ ನಮುಂದಿನ ಕಡೆ ಓಡು ಸಣ್ಣ ತುಲೆ ಇತ್ತೆ ಮುಂಚಿನ ರೆಡ್ ಮುಸಲ್ ಲೊಂಬುದು ಅವೇನಿತೆ ಕಡೆವೆ. ಐಕಿತ್ತೆ ಶುಂಠಿ, ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ, ಪುಳಿ ನಮ್ಮ ಇದು ಪೂರ ರೆಡಿ ಮಲ್ತೀವಿ ಒಂದತ್ತ ಅವೆಲ್ಲ ಪಾಡ್ದು ಸಣ್ಣ ಕಡೆವುಗ. ತುಲೆ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಯರ ಇಜ್ಜಿ ನಾನು ದಯಪ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಮೂಲೆ ಪಾಡ್ದಾಂಡು. ಇತ್ತೆ ಪುಳಿ ಬೋಡಣ ನಿಕು ಲಿಂಬೆಲ ಯೂಸ್ ಮಲ್ಪೊಲಿ. ಇತ್ತೆ ತುಲೆ ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ ಪಾಡ್ದು ಒಂದೇ ನ್ಯಾನ ಸಣ್ಣ ಕಡೆದು ಕೊಣಪೆ, ಒಂದೇ ನೀರು ಪಾಡ್ದು ಸಣ್ಣ ಕಡೆದು ಕೊಣಕ್ಕ. ಇತ್ತೆ ತುಲೆ ಒಂದು ಸಣ್ಣ ಆಡಿ ಇತ್ತೆ ಒಂದೊಂಜಿ ಪ್ಲೇಟಿಗೆ ದೆತ್ತಿ ಒನ್ವೆ. ತುಲೆ ಈತ ಸಣ್ಣ ಆವಡು. ಇತ್ತೆ ನೆಕ್ಕೆ ಅನ್ಮೂಲು ಮಂಜಲ್ದ ಪುಡಿ ಬೊಕ್ಕ ಉಪ್ಪು ಏತು ಬೋಡು ಉಪ್ಪು ತೂವೊಂದು ಪಾಡೊನ್ಲೆ ನಿಕುಲು. ಬೊಕ್ಕ ಯಾನ್ ನೆಕ್ ಮೂಲು ತೆತ್ತಿ ಪಾಡೊಂದಿಜ್ಜಿ. ತುಲೆ ಮುಲ್ಪ ಯಾನ್ ಕಡಲೆ ಹಿಟ್ಟು ಯಾನ್ ನೆಕ್ ಬೈಂಡಿಂಗೋಸ್ಕರ ತೆತ್ತಿ ಯೂಸ್ ಪಾಡುಜಿ. ಮುಲ್ಪ ಯಾನ್ ಕಡಲೆ ಹಿಟ್ಟು 2 ಸ್ಪೂನ್ ಪಾಡಿ ಬೊಕ್ಕ ಒಂಚೂರು ಕ್ರಿಸ್ಪಿ ಟೇಸ್ಟ್ಲ ಒಂಥರ ಕ್ರಿಸ್ಪ್ ಕಡಕ್ಕಾದ ಬರ್ರೆ ಫಿಶ್ ಫ್ರೈ ಮೀನ್ದ ಫ್ರೈ ನಮ್ಮ ಚೂರು ಒಂಜಿ ಸ್ಪೂನ್ ದಾತ್ ಅರಿತ ಹಿಟ್ಟಲ ಪಾಡ್ಯ. ಇತ್ತೆ ಯಾನೊಂದೇನು ನೀಟಾದ ಕೈಟ್ ಮಿಕ್ಸ್ ಮಲ್ಪೆ ಒಂಜಕ್ಕೊಂಜಿ ನೀಟಾದ ಮಿಕ್ಸ್ ಆವಡ್ದುಲೆ ಇಂಚ ಮಿಕ್ಸ್ ಮಲ್ತೊನ್ಗ ನಮ್ಮ ಶೋಕ್ ಮಲ್ತದ ತುಲೆ ಒಂದು ಮಿಕ್ಸ್ ಆಂಡ್. ಇತ್ತೆ ತುಲೆ ಯಾನು ಮೀನು ಮೀನನ್ನು ಸಜ್ಜು ಮಲ್ತಿ ಒಂದೆ ಅವೇನು ಇಂಚ ತುಲೆ ಇಂಚ ಕಟ್ ಮಲ್ತೊಂದೆ ಅಲ್ಪ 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 ಕಟ್ ಮಲ್ತೊಂಡ ಮೀನು ಶೋಕು ಮಸಾಲ ಒಯ್ತೊಂಬುಂಡು. ಇತ್ತೆ ನೆಕ್ ಮಸಾಲ ಪಾಡ್ ತಾಗ ದೀಕ ತುಲೆ ಇಂಚನೆ ಮೀನಿಗೆ ನಮ್ಮ ಮಸಾಲ ತಾಗ ಚೂರು ಐತ ಬಂಜಿದ ಉಲೈಗ್ಲ ಚೂರು ತಾಗಂಡೆ ಅವು ಜಾಸ್ತಿ ಬೊಡ್ಚೆ ಅಂಚನೆ ಮಸಾಲ ತಾಗೋನ್ಗ. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಲೆ ಪೂರ ಶೇರ್ ಮಲ್ತದ ಎಂಕ್ ಸಪೋರ್ಟ್ ಮಲ್ಪಲೆ. ಈ ಎನ್ನ ತುಳು ಚಾನಲ್ಗೆ ನಿಕ್ಲ ಪೂರಕ್ಕೆಲ್ಲ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಈ ಎನ್ನ ವಿಡಿಯೋ ಎಂಚಾತನಂದು ಪನ್ನೀರೆಲ್ಲ ಮರಪೊಡ್ಚಿ. ಇತ್ತೆ ಒಂದು ಅಂಚನೆ ದೀಕ ಸೈಡ್ ತುಳು ಫ್ರೆಂಡ್ಸ್ ಯಾನೇನಿ ನಿಕ್ಲೆಗ ಎಂಕಲ ಒಂಜಿ ಪೆತ್ತ ಎಂಕಲ ನಿಜವಾದ ಎಂಕ್ಲೆಗ್ ಪೆತ್ತ ತೋಟ ಪೂರ ಉಂಡು. ಎಂಕುಲು ಪೆತ್ತಾಗ ತುಲೆ ಒಂದು ಹೈಬ್ರಿಡ್ ಪಜಿರ್ ಪಾಡ್ವ. ತುಲೆ ಇತ್ತೆ ಒಂಜಿ ನಿಕ್ಲೆ ಹೈಬ್ರಿಡ್ ಪಜಿರ್ ಕೊಯ್ಪುನಲ ತೋಜ್ಪಾವೊಂದುಲ್ಲೆ. ಅವೇನು ಎಂಚ ಪೆತ್ತಲೆಗ ಪಾಡ್ನು ಒಂದುಲ್ಲ ನಿಕ್ಲೆಗ್ ಮುಲ್ಪಾನ ಪನ್ಪೆದುಲೆ. ಹೈಬ್ರಿಡ್ ಪಜಿರು ಮಸ್ತ್ ಉದ್ದ ಇಪ್ಪುಂಡು, ಒಂದು ತೂವರೆ ಕರ್ಂಬುದ ಲಕ್ಕೊಂಡು ಅಂಡೊಂದು ಹೈಬ್ರಿಡ್ ತುಲೆ. ಇತ್ತೆ ಒಂಜಿ ಕಟ್ಟ ಕೊಯ್ದಿ ಒಂಡ ಎಂಕುಲು. ಇತ್ತೆ ಒಂದೆ ನಮ್ಮ ಮೆಷಿನ್ ಕೊಡು ಎಂಕ್ಲ ಅಲ್ಪ ಮೆಷಿನ್ಲ ಉಂಡು ಅವೇನು ಎಂಚ ಕೊರ್ಪುನಂದು ಪನ್ಪೆದುಲೆ. ಇದುಲೆ ಒಂದು ಕಟ್ಟಿಂಗ್ ಮಿಷಿನ್ ಪಜಿರು ಅವು ಹೈಬ್ರಿಡ್ ಪಜಿರು ಕೊಣತದ ಇಂಚ ಎಂಕುಲು ಮೆಷಿನ್ ಕೊರ್ದು ಬೊಕ ಒಂತ ಪೌಡರ್ ಅಂತ ಧೂಳಾದ ಬರ್ಪುಂಡು ಕಟ್ ಕಟ್ಟಾದ ಅವೇನು ಬೊಕ ಪೆತ್ತೊಲೆಗ್ ಪಾಂಡಾಂಡ್. ಒಂದು ಬಾರಿ ಪೇರುಗು ಪೂರ ಮಸ್ತ್ ಎಡ್ಡೆ ಈ ಹೈಬ್ರಿಡ್ ಪಜಿರು. ಎಂಕುಲು ಇಂಚ ಅರೆಗಾಲದ ಟೈಮ್ಡು ಜೋಳಲ ತರ್ಪವ ಗಟ್ಟಡು, ಒಂದು ಪಜಿರು ಕಮ್ಮಿ ಆಯಿನ ಟೈಮಿಗೆ ಜೋಳ ತರ್ಪವನು ಅವೆಲ್ಲ ಇಂಚನೆ ಮೆಷಿನ್ಗೆ ಪಾಡ್ದು ಪೊಡಿ ಮಲ್ಪುನ. ತುಲೆ ಇಂಚನೆ ಮೆಷಿನ್ಗೆ ಕೊರ್ನಾಂಡ್. ತುಲೆ ಒಂದು ಪೊಡಿ ಆವೊಂದುಂಡು. ತುಲೆ ಇಂಚ ಪೊಡಿಯಾದ ತಿರ್ತ ಬೂರುಂಡು ಅಲ್ಪ ಸೈಡ್ಗೆ. ಒಂದು ಎಂಕುಲು ಮೆಷಿನ್ ನಿಜವಾದ ಇಂಚ ಇಜ್ಜಿ ಸ್ಟ್ಯಾಂಡ್ ಪೂರ ಇತ್ತಂಡು ಅವೇನು ಒಂಜಿ ಆಲ್ಟ್ರೇಷನ್ ಮಲ್ತ್ ಎಂಕುಲು ಗೋಡೆ ಪೂರ ಫಿಕ್ಸ್ ಮಲ್ತದ ಇಂಚ ದಿವೊಂದ. ತುಲೆ ಇತ್ತೆ ಇಂಚನೆ ಪೂರ ಪಜಿರನ್ಲ ಎಂಕುಲು ಒಂಜಿ ಕಟ್ಟ ಪಜಿರು ಕಟ್ಟ ಪಂಡ ಮಸ್ತ್ ಮಲ್ಲ ಕಟ್ಟವು ಮಲ್ಲ ಕಟ್ಟ ಪಜಿರ್ ಕೊಣತದ ಇಂಚ ಪೊಡಿ ಮಲ್ತೊಂಡ. ಎಂಕುಲು ಖಾಲಿ ಒಂದೇ ಪಜಿರ್ ಅತ್ತು ಬೇತೆಲ ಪಜಿರನ್ಲ ಕೊಯ್ಪ, ಒಂದು ಪಜಿರನ್ಲ ಪಾಡ್ವ ಬೊಕ ಬೇತೆ ಪಜಿರನ್ಲ ಪಾಡ್ವ. ತುಲೆ ಇಂಚನೆ ಮೆಷಿನ್ಗೆ ಕೊರ್ದು ಅವು ಅಲ್ಪ ಸೈಡಿಗೆ ಕಟ್ ಕಟ್ಟಾದ ನೆಲಕ್ಕೆ ಬೂರುಂಡು. ಬೊಕ ಅವೇನು ಪೂಜಿದ ನಮ್ಮ ಪೆತ್ತೊಲೆಗ್ ಪಾಂಡ ಆಂಡ್. ನಿಕ್ಲೆಗ್ ಇನಿ ಯಾನೊಂದೇನು ತೋಜ್ಪಾಗ ಪಂದ ಆಂಡ್ ಎಂಕ್ಲ ಪೆತ್ತ ಬೊಕ್ಕ ಪೆತ್ತನು ಆಲ್ರೆಡಿ ತೋಜ್ಪದೆ ನಿಕ್ಲೆ ಒಂದು ಐಕ ಪಜಿರ್ ಒಂದು ಹೈಬ್ರಿಡ್ ಪಜಿರನು ಎಂಚ ಎಂಕುಲು ಪಾಡ್ವ ಪಂದ್ ನನೊರ ನಿಕ್ಲೆ ಡೀಟೇಲ್ ಆದ್ ನಿಕುಲು ಪಂಡಂಡ ಖಂಡಿತ ಯಾನ್ ಡೀಟೇಲ್ ಆದ್ ಎಂಕ್ಲ ಪೆತ್ತ ಕೃಷಿತ ಬಗ್ಗೆ ಪನ್ಯರೆ ಇಷ್ಟಪಡುವೆ. ತುಲೆ ಇತ್ತೆ ಯಾನೊಂದು ಆಂಡ್ ಪೊಡಿ ಮಲ್ತದೆ. ಇತ್ತೆ ತುಲೆ ಎಂಚ ಪೊಡಿ ಆತನ ತೋಜ್ಪತ್ತುಲೆ ಇಂಚ ಪೊಡಿ ಆತನ ತುಲೆ ಪಜಿರು ಅವು ಅಂಚನೆ ಕಡ್ತು ಪಂಡ ಅವು ದಂಡು ಪೂರ ತಿನ್ಪುಜ ಪೆತ್ತುಲು ಅಂಚಂಚ ಪೊಡಿ ಮಲ್ತು ಪಂಡ ಬೊಕ್ಕಲ ಪೇರುಗ್ಲ ಎಡ್ಡೆ ಮೋಡ ಉಂಡು ಅಂಚ ಆತು ಕ್ಲೀನ್ ಬತ್ತಿತ್ತುಲೆ ಇತ್ತೆ ಮೂಲು ಎಂಕ್ಲು ಪೆತ್ತಾಗ ಪಾಡುದುಲೆ ಶೋಕು ತಿನ್ನೊಂದುಂಡು ಐಕ್ಲೆಲ್ಲ ಖುಷಿ ಆಪುಂಡು ಈ ಪಜಿರು ತಿನಿಯರೆ ತುಲೆ ಎಂಕ್ಲ ಪೆತ್ತುಲು ತಿನ್ನೊಂದುಲ್ಲ. ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡ ಖಂಡಿತ ಲೈಕ್ ಮಲ್ಪಲೆ ಬೊಕ್ಕ ಕಮೆಂಟ್ ಮಲ್ತ್ ಎಂಚ ಆತನಂದ್ ಪನ್ಲೆ ಅಂಚನೆ ಪೂರಕ್ಲೆಲ ಶೇರ್ ಮಲ್ಪರೆಗ್ ಮರಪೊಡ್ಚಿ. ನಮ ಮೀನನ್ನು ಅಲ್ಪ ಫ್ರೈಗ್ ಮಸಾಲ ತಾಗ ದೀತ ಅವೇನ ಅವು ಅಂತೆ 30 ನಿಮಿಷ ಇಪ್ಪಡ ಅಂಚನೆ ಆದ್ನೆಟ ನಿಗ್ಲೆಗ್ ಯಾನ್ ಎಂಕ್ಲ ಈ ಲೈಫ್ದ ಬಗ್ಗೆಲ ತೋಜವರೆಗ್ ಲೆತೊಂದು ಬತ್ತೆ ತುಲೆ ಪೆತ್ತೊಲು ಬಾರಿ ಖುಷಿಟ್ ತಿನೊಂದುಲ್ಲ. ಫ್ರೆಂಡ್ಸ್ ಎಂಕ್ಲ ಪೆತ್ತೊಲು ಬೊಕ್ಕ ಎಂಕ್ಲು ಎಂಚ ಪಜಿರ್ ಪೂರ ಕಟ್ಟಿಂಗ್ ಮಲ್ತ್ ಪಾಡು ಅಂದ್ ಎಲ್ಯಡಿ ಅನ್ನ ತೊಯ್ಪಾಯ ಇತ್ತೆ ತುಲೆ ಎಂಕ್ಲು ಬೊಕ್ಕ ಇಂಚ ಬೇತೆ ಪಜಿರ್ಲ ಕೊಯ್ದು ಮುಲ್ಪ ರಾಶಿ ಪಾಡ್ದಿತ್ತ ತುಲೆ ಒಂದೆಲ್ಲ ಒಂಜಿ ಪರ್ತ್ ಅವು ಹೈಬ್ರಿಡ್ ಪಜಿರ್ ಪಾಡ್ನು ಬೊಕ್ಕ ಒಂದುಲ ಪಾಡುವ ತುಲೆ ಒಂದು ಕೊಯ್ದೀತ ಎಂಕುಲು ಒಂಜಿ ಮೂಜಿ ಕಟ್ಟ ಗಟ್ಟಿದ ಕಟ್ಟ ಕೊಯ್ದೀತ ಇತ್ತೆ ತುಲೆ ಒಂಜಿ ಅರ್ಧ ಗಂಟೆ ಕರಿಂಡು ಇತ್ತೆ ಮೀನ್ ಫ್ರೈ ಎಂಚ ಮಲ್ಪುನಂದು ಪನ್ಪುತುಲೆ ಇತ್ತೆ ಅನ್ ಮೂಲು ತಾರದೆಣ್ಣೆ ಪಾಡೊಂದುಲ್ಲೆ ನಿಕುಲು ಒವ್ವು ಎಣ್ಣೆ ಪೊಡಂಡಲ ನಿಕುಲು ಅಡಿಗೆ ಯೂಸ್ ಮಲ್ಪುನ ಎಣ್ಣೆನ ಪಾಡ್ಲೆ ಆಂಡ ತಾರದೆಣ್ಣೆ ಪಂಡ ಮಸ್ತ್ ಟೇಸ್ಟ್ ಲ ಪರಿಮಳ ಎಡ್ಡೆ ಬರ್ಪುಂಡು ಹೆಲ್ತ್ಗ್ಲ ಎಡ್ಡೆನೆ ತುಲೆ ಇತ್ತೆ ಮೀನನ ಮಸಾಲ ತಾಗದಿತ್ತೆ ಅವೇನೆ ಇಂಚ ನಮ ಎಣ್ಣೆ ಚೂರು ಬೆಚ್ಚ ಅನ್ನದ ಪಾಡ್ಗ ಇಂಚನೆ ಒಂಜೊಂಜೆ ಮೀನನ ಯಾನ್ ಮಸಾಲ ಇಂಚ ತುಲೆ ದೀದ್ ಐಕ್ ಮೇಲಗ್ಲ ಚೂರು ಕೋಟಿಂಗ್ ಕೊರ್ಕ ಬೊಕ್ಕ ಒಂದೇನೆ ಇಂಚ ಮೀಡಿಯಂ ಫ್ಲೇಮ್ ನಮ ಕಾಯ್ತಂಡ ಆಂಡ್ ತುಲೆ ಇತ್ತೆ ಒಂದು ಒರಿದಿನ ಮಸಾಲ ಅಂಚನೆ ದೀಕ ಅವೆನ್ ದಾದ ಮಲ್ಪೊಡೊಂದು ನಿಕ್ಲೆ ಪನ್ಪೆ ಇಂಚ ಮಸಾಲ ಫ್ರೈ ಬಾರಿ ಶೋಕ್ ಆಪುಂಡು ಉನಿಯರೆಗ್ ತುಲೆ ಇತ್ತೆ ಒಂದು ಆಂಡ್ ಇತ್ತೆ ನಮ ಒಂದೇನು ತಿರ್ಗದ್ ಪಾಡ್ಗ ಮೀನನ್ನು ಇಂಚನೆ ಪೂರ ಮೀನುಲೆನ್ ತಿರ್ಗದ್ ಪಾಡ್ವೆ ತುಲೆ ಇಂಚ ತಿರ್ಗದ್ ಪಾಡ್ಂಡ್ ಕೂಡ ಒಂದು ತಿರ್ಗದಲ ಒಂತೆ ಮುಚ್ಚಲ ಮುಚ್ಚಿದ ನಮ ಕಾಯೋಡು ತುಲೆ ಒಂದು ಎಣ್ಣೆಲ ಆತು ಒಯ್ಪುಜಿ ನಮ್ಮ ಮೂಲು ತೆತ್ತಿಲ ಪಾಡ್ದುಜ ನಮ್ಮ ಒಂದು ಕಡಲೆ ಹಿಟ್ಟು ಪಾಡ್ದನ ಮಸ್ತ್ ಶೋಕ್ ಟೇಸ್ಟ್ ಬರ್ಪುಂಡು ನಿಗಲವರ ಖಂಡಿತ ಟ್ರೈ ಮಲ್ಪಲೆ ಅಂಚನೆ ಎಂಚಾತನಂದು ಪನ್ಲೆ ಇತ್ತು ತುಲೆ ಒಂದು ಕಾಯಿಂಡ್ ಸೈಡ್ ತುಲೆ ನನ್ನೊರ ಯಾನವೇನು ಮಕ್ತು ಪಾಡ್ನಿ ಚೂರು ಇತ್ತೆ ಒಂದು ನಮ್ಮ ಒಂಜಿ 2 ನಿಮಿಷ ಇಂಚನೆ ಮುಚ್ಚಲ ಮುಚ್ಚಿದ ಕೊಡರ ಬುಡ್ಕ ಬೊಕ್ಕ ನಮ್ಮೊಂದೇನು ದೆತ್ತದು ದೆಪ್ಪೊಡಾತ ಇತ್ತುಲೆ ಒಂತೆ ಮೀಡಿಯಂ ಫ್ಲೇಮ್ ದೀದ್ ಕೂಡ ಯಾನ್ ಮುಚ್ಚಲ ಮುಚ್ಚೆ ಇತ್ತಂತೆ ಒಂಜಿ 2 ನಿಮಿಷ ಆಂಡ್ ಇತ್ತೆ ನಮ್ಮೊಂದೇನು ಒಂಜಿ ಪ್ಲೇಟ್ಗೆ ದೆತ್ತಿ ಒನ್ಗ ನಿಕ್ಲೆಡ ನಾನ್ ಸ್ಟಿಕ್ ತವ ಅಂಚ ಪೂರ ಇತ್ತನ ಬೊಕ್ಕಲ ಶೋಕು ಕೋಟಿಂಗ್ ಪತ್ತದ ಲ್ಯಾಕ್ ಬರ್ಪುಂಡು ಏನೊಂದು ತವ ಒಂತೆ ಓಲ್ಡ್ ತವ ಅಂಚ ಅದೊಂದು ಚೂರು ಪತ್ತುಂಡು ಮಸಾಲ ಆಂಡ ನಿಕುಲು ನಾನ್ ಸ್ಟಿಕ್ ತವ ಯೂಸ್ ಮಲ್ತಂಡ ಇಜ್ಜಿಂಡ ಕರ್ಬದ ತವ ಯೂಸ್ ಮಲ್ತಂಡಲ ಶೋಕು ಬರ್ಪುಂಡು ತುಲೆ ಇತ್ತೆ ಒಂದು ತೊಂದರೆ ಇಜ್ಜಿ ನಮ್ಮ ಕುಡಲ ನಿಕ್ ಮಸಾಲ ಕೋಟಿಂಗ್ ಕೊರಂಡು ತುಲೆ ಇತ್ತೆ ಒಂದು ಒರಿದಿನ ಮಸಾಲನ ಯಾನ್ ಅವೇ ಎಣ್ಣೆಗೆ ಒರಿದಿನ ಎಣ್ಣೆ ಉಂಡತ್ತ ಐಕ್ ಪಾಡ್ದು ಫ್ರೈ ಮಲ್ಪೊಡು ಫಸ್ಟ್ ಮಸಾಲನ ಚೂರು ನೀರು ಪಾಡು ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ವೆ ನಿಕ್ ತೊರಲ್ತದ್ದು ಅವೇ ಪಾತ್ರೆನ ತೊರಲ್ತದ್ದು ಮೀನ್ದ ಫ್ರೈದ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ನಮ್ಮ ಒಂದೇನು ಶೋಕ್ ಐಕ್ ಮಿಕ್ಸ್ ಮಲ್ಪೊಡ್ತಲೆ ಅವೇ ತವಕ್ಕೆ ಪಾಡ್ದು ಅವೇನು ಶೋಕ್ ಒಂತೆ ಫ್ರೈ ಮಲ್ಪೊಡು ಫಸ್ಟ್ ಒಂಜಿ 5 ನಿಮಿಷ ನಮ್ಮ ಇಂಚನೆ ಅವೇನು ಮಿಕ್ಸ್ ಮಲ್ತು ಫ್ರೈ ಮಲ್ತಂಡು ಆಂಡುತ್ತಲೆ ಇಂಚ ನಮ ಅಂಚ ಮೀನು ಫ್ರೈ ಮಸಾಲ ಮಲ್ತದೈಟ್ ಒರಿನನ್ ದಕ್ಕೊಡುಂದಿಜ್ಜಿ ಇಂಚ ವರ ಮಲ್ಪುಲೆ ಮಸ್ತ್ ಶೋಕ್ ಆಪುಂಡು ತಿನಿಯೆರೆ ತುಲೆ ಇಂಚ ಒಂದು ಶೋಕ್ ಫ್ರೈ ಮಲ್ಪುಗ ಲಾಯ್ಕ್ ತುಲೆ ಐತೈತೆ ನೀರ್ದ ಅಂಶ ಪೂರ ಬುಡ್ದು ಗಟ್ಟಿಯ ಒಂದು ಬತ್ತನ ಮಸಾಲ ಇತ್ತೆ ನಮ್ಮ ಒಂದೇನು ನೆಕ್ ತುಲೆ ಕಲರ್ಲ ಚೇಂಜ್ ಆಂಡ್ ಇತ್ತೆ ನಮ್ಮ ಮೀನನ್ನು ಕಾಯ್ತಿ ಒಂದತ್ತ ಅವೇನಿತ್ತ ನೆಕ್ ಪಾಡ್ದು ಕುಡ ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದ ಅಡಿಗೆ ಬೇಪೋಡು ಅಪಗ ನಮಕ್ ಉನಿಯರೆ ಅಂತೂ ಒಂಜಿ ಟೊಮೆಟೊ ಸಾರು ಇತ್ತನ ಬಾರಿ ಶೋಕ್ ಆಪುಂಡು ಈ ಮಸಾಲ ಫ್ರೈ ತುಲೆ ಇತ್ತೆ ಮೀನು ಯಾನ್ ಒಂಜೊಂಜಿ ದೀವೊಂದು ಬರ್ಪೆ ಬೊಕ ಐತ ಮೇಲ್ಗ್ ಅವು ಮಸಾಲ ಕೋಟಿಂಗ್ ಪಿರವರ ಕೊರ್ಪೆ ತುಲೆ ಇತ್ತೆ ಮೀನು ದೀಯ ಐತ ಮಿತ್ತುಗ್ ನಮ ಒಂದು ಮಸಾಲನು ಫ್ರೈ ಮಲ್ದತ್ತ ಅವೇನಿಂಚ ಕೋಟಿಂಗ್ ಕೊರಡು ಅಂಚೆ ನನ್ನ ರಡ್ಡು ಮೀನೆಲ್ಲ ಅಂಚನೆ ಮಲ್ತು ಒಂಜಿ 5 ನಿಮಿಷ ಮುಚ್ಚಳ ಮುಚ್ಚಿದ್ದು ಸ್ಲೋ ಫ್ಲೇಮ್ ದೀದು ಬುಂಡ ಆಂಡ್ ತುಯರತ ಫ್ರೆಂಡ್ಸ್ ಮಸ್ತ್ ಒಂಜಿ ಶೋಕ್ ಆಪುಂಡು ಈ ರೆಸಿಪಿ ವರ ಖಂಡಿತ ಟ್ರೈ ಮಲ್ಪುಲೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪುಲೆ ಅಂಚನೆ ನಿಗುಲು ಪೊಸತ್ತು ತೂಪುನಾಂಡ ಎನ್ನ ವೀಡಿಯೋನು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಎಂಚಾತನಂದು ಎನ್ನ ಈ ವಿಡಿಯೋ ಎಂಚಾತಂಡು ಬೊಕ್ಕ ಎಂಕ್ಲ ಒಂಜಿ ಹಳ್ಳಿದ ಜೀವನ ಆ ವಿಷಯಡ್ಲ ಅನ್ ಪೆತ್ತದ ಪೂರ ವಿಷಯಡ್ಲ ತೋಜ್ಪಾಯ ಅವು ಎಂಚಾತಂಡು ಅಂಚನೆ ಎನ್ನ ಮೀನ್ ಫ್ರೈ ಎಂಚಾತನಂದ ಒಂಜಿ ಕಮೆಂಟ್ ಮಲ್ತ ಪನ್ಯರೆ ಮರಪೊಡ್ಚಿ ಇಂಚನೆ ತುಲೆ ಮೂಜಿ ಮೀನುಗ್ಲ ಯಾನ್ ಮಸಾಲ ತಾಗಯ ಮಸಾಲ ತಾಗದ ನಮ ಒಂದೇನು ಅಂಚನೆ ಮುಚ್ಚಲ ಮುಚ್ಚಿದ ದೀಕ ದಾಯಪಂಡ ಒಂದು ಮೀನುಲ ಆಲ್ರೆಡಿ ಫ್ರೈ ಆತಂಡು ಬೊಕ್ಕ ಮಸಾಲನ್ಲ ನಮ್ಮ ಚೂರು ಫ್ರೈ ಮಲ್ತೊಂದ ಅಂಚಾದಿಪ್ಪನ ನಮಕ್ ಮಸ್ತ್ ಫ್ರೈ ಆವಡೊಂದು ದಾಲ ಇಜ್ಜಿ ಒಂದೇನಿತಂತೆ ಒಂಜಿ 3 ನಿಮಿಷ ಸ್ಲೋ ಫ್ಲೇಮ್ಡ್ 3 ಅತ್ತನ 5 ನಿಮಿಷ ದಿವೊಲಿ ಸ್ಲೋ ಫ್ಲೇಮ್ಡ್ ಮುಚ್ಚಲ ಮುಚ್ಚಿದ ದೀಂಡ ಆಂಡ್ ಇತ್ತ ತುಲೆ ಆಂಡ್ ಒಂಜಿ 5 ನಿಮಿಷ ತುಲೆ ಏತ ಸೋಕು ಸೈಡ್ ಪೂರ ಎಣ್ಣೆ ಬೊಡ್ದು ಕಾಯ್ದುಂಡು ಇತ್ತೆ ನಮ್ಮ ಒಂದೇನೊಂಜಿ ಪ್ಲೇಟ್ ಪಾಡ್ದು ಸರ್ವ್ ಮಲ್ತಂಡ ನಮ್ಮ ಮೀನ್ದ ಒಂಜಿ ಮಸಾಲ ತವಾ ಫ್ರೈ ರೆಡಿ ಆಂಡ್ ತುಯರತ ಫ್ರೆಂಡ್ಸ್ ನಿಗಲೆ ಇಷ್ಟ ಆಂಡಂದು ಎನ್ನುವೆ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡಂದು ಎನ್ನುವೆ ಅಂಚನೆ ತುಲೆ ನನ್ನ ರಡ್ಡು ಮೀನೆಲ್ಲ ದೆತ್ತದ ನೆಕ್ಕೆ ಪಾಡುವೆ ಏತ್ ಶೋಕ್ ಆತನ ಇಂಚನೆ ಉಣಿಯರೆಲ್ಲ ಖುಷಿ ಆಪುಂಡು ಅಪಂಡ ದಾಯ ತಡ ನಿಕುಲವರ ಟ್ರೈ ಮಲ್ಪುಲೆ ಎಂಚಾತನಂದು ಪನ್ಲೆ ಲೈಕ್ ಕೊರರೆ ಮರಪೊಡ್ಚಿ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ. ಪ್ಲೀಸ್ ಫ್ರೆಂಡ್ಸ್ ನನ್ನೋರ ಪನೊಂದುಲ್ಲೆ ಪೂರಗ್ಲೆಲ ಶೇರ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತು ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಧನ್ಯವಾದ.